ಹಾಯ್ ಇತ್ತೆ ಸೆಕೆ ಶುರುವಾಂಡ್ ಚಳಿ ಪೂರ ಮುಗ್ಗಿಂಡಿತ್ತೆ ಮಸ್ತ್ ದಿಂಬುಲುಂಡು ಸೆಕೆಲುಂಡು ಸೆಕೆ ಆನಗ ನಮಕ್ ಮಸ್ತ್ ಬಾಜೆಲಾಪುಂಡು ಅಂಚನೆ ಐನಲ ತಂಡ ತಂಡ ಕೋಲ್ಡ್ ಡ್ರಿಂಕ್ಸ್ ಆತ್ ಐಸ್ ಕ್ರೀಮ್ ತಿನ್ಕಂದ್ ಮನಸಾಪುಂಡು ಯಾಂಗ್ಲ ಇನಿ ಒಂಜಿ ಐಸ್ ಕ್ರೀಮ್ ದ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ಮಸ್ತ್ ಐಸ್ ಕ್ರೀಮ್ ದ ರೆಸಿಪಿ ಶೇರ್ ಮಲ್ದೆಲ ಅಪ್ಲೋಡ್ ಮಲ್ದೆನ್ ಅಂಚ ಎನ್ನ ಹೊಸ ವ್ಯೂವರ್ಸ್ ನಗುಲು ಬೊಕ್ಕ ಸಬ್ಸ್ಕ್ರೈಬರ್ ನಗುಲು ನಿಕುಲು ತೂತು ಜರಂಡ ಏನು ಲಿಂಕ್ ಇನ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ತೂಲೆ ಅಂಚನೆ ಕ್ಯಾಂಡಿದ ರೆಸಿಪಿಲ ಪಾಡ್ದೇನೆ ಬೀಟ್ರೂಟ್ ಕ್ಯಾಂಡಿದ ರೆಸಿಪಿ ಪಾಡ್ದೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆದಿತ್ತಂಡ್ ಬೀಟ್ರೂಟ್ ನಮಕ್ ಇಂಚ ತಿನ್ರೆಗ್ ಅದು ಎಡ್ಡೆ ಆಪುಜಿ ಅಂಡ ಅವು ಒಂಜಿ ರೆಸಿಪಿ ಮಸ್ತ್ ಹೆಲ್ತ್ಗ್ಲ ಎಡ್ಡೆನೆ ಅವು ಮತ್ತೆ ಕೋಲ್ಡ್ ಉಂಡಂದ ಮಾತ್ರ ಬೊಕ ಮಸ್ತ್ ಎಡ್ಡೆ ಆತಿನ ರೆಸಿಪಿ ಶೇರ್ ಮಲ್ದೆ ಅಂಚನೆ ಐಸ್ ಕ್ರೀಮ್ದ ಒಂದು ಮ್ಯಾಂಗೋ ಐಸ್ ಕ್ರೀಮ್ ಚಿಕ್ಕುದ ಗುಲ್ಕಂಡ್ ಅಂಚ ಬೇತೆ ಬೇತೆ ಐಸ್ ಕ್ರೀಮ್ ಯಾನ್ ಶೇರ್ ಮಲ್ದೆ ಇನಿ ಯಾನ್ ಸೀತಾಫಲದ ಐಸ್ ಕ್ರೀಮ್ ಶೇರ್ ಮಲ್ತೊಂದುಲ್ಲೆ ಐಕೆ ರಾಮ್‌ಫಲ್‌ಲ ಪನ್ಪೆರ್ ಆಂಡ ಉರುಡು ಹೆಚ್ಚದ ಐಕ್ ಮಾತೆರ್ಲ ಸೀತಾಫಲ ಪನ್ಪಿನಿ ಚದ ಸೀತಾಫಲ್‌ದ ಯಾನ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ನಾಂಡ ಸಬ್ಸ್ಕ್ರೈಬ್ ಮಲ್ತೇಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇತ್ತೆ ಕೋಲ್ಡ್ ಆತಿನ ಐಸ್ ಕ್ರೀಮ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೆಗ್ ತೋಜಾವೆ ಯಾನ್ ಮಲ್ದಿನ ಐಸ್ ಕ್ರೀಮು ಎಂಚಾತುಂಡು ತೂಲೆ ಒಂದು ಟೇಸ್ಟ್ಡ್ಲ ಮಸ್ತ್ ಎಡ್ಡೆ ಆತಿನ ನ್ಯಾಚುರಲ್ ಟೇಸ್ಟ್ ಬೈದಿನ್ನೆತ್ತ ಐಕ್ ಆದ್ ಯಾನ್ ಒಂಜಿ ರಾಮ್‌ಫಲ್‌ಗೆ ತೊಂದೆ ಉಂದೆನ್ ಕಟ್ ಮಲ್ಪೊಡು ಒಂದು ಮಸ್ತ್ ಪರ್ಂದ್ ದಿನ ಅಂಚ ಅದ್ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು ಎಂಚ ಸಾಫ್ಟ್ ಉಂಡು ಮಸ್ತ್ ಇತ್ತೆ ಉಂದೆನ್ ಯಾನ್ ಕಟ್ ಮಲ್ತುದ್ ಗೆತೊನ್ವೆ ಇಂಚ ಕಟ್ ಮಲ್ತಿನೆಡ್ ಬೊಕ್ಕ ನೆತ್ತ ಪಲ್ಪ್ ಮಾತ್ರ ಬೋಡ್ ನಮಕ್ ಇದು ಪೂರ ಬಿತ್ತಿಡ್ದು ಗೆತ್ತದು ಪಲ್ಪುನೇನ್ ಒಂಜಿ ಬೌಲ್ ಪಾಡ್ದು ಗೆತೊನ್ವೆ ನಿಕ್ ನಮ ಊರುಡು ಸೀತಾಫಲ ಅಂದುಲ ಪನ್ಪ ಮೇನ್ ಇಂಗ್ರೀಡಿಯೆಂಟ್ ಪೇರ್ದ ಪೊಡಿ ಒಂಜಿ ಪಿದ ಹಿಡ್ದು ನಿಗಲೆಕ್ಕ ನೋಡಾವು ಬೊಕ್ಕ ಸೀತಾಫಲದ ಪಲ್ಪ್ ರಾಮ್‌ಫಲ್ ಪನ್ಪತೆ ಐತ ಪಲ್ಪ್ ಐಡ್ ಬೊಕ್ಕ ಸಕ್ಕರೆ ಒಂಜಿ 4 ಸ್ಪೂನ್ ಉಂಡು ಪೇರ್ದ ಪೊಡಿಲ ಸ್ವೀಟ್ ಇಪ್ಪುಂಡು ಬೊಕ್ಕ ಪೇರ್ ಅರ್ಧ ಲೀಟರ್ ಇದು ಮೇನ್ ಇಂಗ್ರೀಡಿಯೆಂಟ್ ಬೋಡು ನಿಕ್ ಒಂಜಿ ಕಡಾಯಿ ದೀತೆ ಕಡಾಯಿನ ಯಾನ್ ಒಂಚೂರು ತೊರತುದು ದೀತೆ ಐಟ್ ಒಂಚೂರು ನೀರ್ದ ಪಸೆ ಎಪ್ಪುಂಡು ನೀರ್ ಪಾಡೊಡ್ಚಿ ಖಾಲಿ ಪೇರ್ ಪಾಡಿ ಬೊಕ್ಕ ಅಡಿ ಪತ್ತರೆ ಬಲ್ಲಿ ಬಂದ್ ಇತ್ತೆ ಅರ್ಧ ಲೀಟರ್ ಯಾನ್ ಪೇರ್ ಪಾಡೊಂದುಲ್ಲೆ ಪೇರ್ಗ್ ಒಂಜಿ ಚೂರ್ಲ ಯಾನ್ ನೀರ್ ಪಾಡುಚಿ ನೀರ್ ಪಾಂಡ ದಾದ ಪಂಡ ಐಸ್ ಕ್ರಿಸ್ಟಲ್ ಆಪುಂಡು ಅಂಚದ್ ಪೇರ್ಗ್ ನೀರ್ ಪಾಡ್ರೆಗ್ ಬಲ್ಲಿ ಇತ್ತೆನ್ ಪೇರ್ದ ಪೊಡಿ ಪಾಡ್ದು ಸರಿ ಮಿಕ್ಸ್ ಮಲ್ತ್ ಗೆತೊನ್ವೆ ಇತ್ತೆ ಮಿಕ್ಸ್ ಆತುಂಡು ಸರಿಟ್ ಇತ್ತೆ ಗ್ಯಾಸ್ ಆನ್ ಮಲ್ತೇನ್ ಮಿಕ್ಸ್ ಮಲ್ತಿ ಬೊಕ ಗ್ಯಾಸ್ ಆನ್ ಮಲ್ಪಲೆ ಇತ್ತೆ ಮಾತ್ರ ಐಡ್ ಬೊಕ ಗ್ಯಾಸ್ ಆನ್ ಆಯ್ಡ್ ಬೊಕ ಮೀಡಿಯಂ ದಿಲೆ ಬೊಕ ಇಂಚನೆ ಕೈಟ್ ಇಂಚ ಮೊತ್ತೊಂದೆ ಎಪ್ಪೊಡು ಆಪುಂಡು ಇಂಚ ಮಿಕ್ಸ್ ಮಲ್ತೊಂದೆ ಇಪ್ಪುಲೆ ಇತ್ತೆ ಅನ್ನೆಕ್ ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ಫಸ್ಟ್ ಇಡ್ಲ ಪಾಡೊಲಿ ಯಾನ್ ಗ್ಯಾಸ್ ಆನ್ ಮಲ್ತ್ ಬೊಕ್ಕ ಒಂದ್ಸರಿ ಒಂಚೂರು ಮಿಕ್ಸ್ ಆಯ್ನೆಡ್ ಬೊಕ್ಕ ಸಕ್ಕರೆ ಪಾಡೊಂಡೆ ಫಸ್ಟ್ ಇಡ್ಲ ಮಿಕ್ಸ್ ಮಲ್ಪರ್ದೆ ನಮ್ಮ ಪೇರ್ದ ಪೊಡಿ ಅದೆಲ್ಲ ಸಕ್ಕರೆ ಪಾಡ್ದು ಮಿಕ್ಸ್ ಮಲ್ತದು ಬೊಕ್ಕ ಗ್ಯಾಸ್ ಆನ್ ಮಲ್ಪೊಲಿ ಈ ರೀತಿ ಕುದಿ ಬರೊಂದುಂಡು ಗ್ಯಾಸ್ ಮಾತ್ರ ಸ್ಲೋನೆ ದೀದಿಪ್ಪೊಡು ಫಾಸ್ಟ್ ದಿವರೆ ಬಲ್ಲಿ ಒಂದು ಪೇರ್ ಕುದ್ದಿದೊಂತೆ ದಪ್ಪ ಒಂದು ಬರೋಡು ಅದಾಗ ಒಂದು ಪಲ್ಪ್ ಪಾಡೋಡು ನಿಕ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೊಡು ಸರಿ ಒಂದು ಮಿಕ್ಸ್ ಆನಾಗ ಒಂಥರ ರಬ್ಡಿದ ಟೈಪ್ ಆಪುಂಡು ರಬ್ಡಿ ಮಲ್ಪೋದೆ ನಮ್ಮ ಅಂಚ ಆಪುಂಡು ಒಂಜಿ ವೇಳೆ ನಿಕಲೆಗ್ ಸೀತಾಫಲ ಇಂಚ ಬಾಯ್ಲ್ ಮಲ್ಪರೆ ಇಜ್ಜಿಂದಾಂಡ ಅವು ಪೇರ್ದ ಪೊಡಿ ಪೇರ್ ಕುದ್ದಿನ ಒಂಚೂರು ತಿಕ್ಕ ಆಯ್ನೆಡ್ ಬೊಕ ದಪ್ಪ ಆಯ್ನೆಡ್ ಬೊಕ ಗ್ಯಾಸ್ ಆಫ್ ಮಲ್ತುದಿಲ್ಲೆ ಉಂದೆನ್ ಬೊಕ್ಕ ಮಿಕ್ಸ್ ಮಲ್ಪರೆಲ ಆಪುಂಡು ಇತ್ತೆ ಒಂದು ಗಟ್ಟಿಯ ಒಂದು ಬರ್ಪುಂಡು ಐತ ಮಿಕ್ಸ್ ಗಟ್ಟಿಯ ಒಂದು ಬತ್ತುಂಡು
ಒಂದು ಮಾತ್ರ ಗ್ಯಾಸ್ ನಮ್ಮ ಒಂಚಿ ಇಂಚನೆ ಮಿಕ್ಸ್ ಮಲ್ತೊಂದಿತ್ತ ರಟ್ಟು ಉಂಡು ಯಾಕಂದ್ರೆ ಕೇರ್ಫುಲ್ ಅದು ಮಲ್ಪೋಡು ಹಾಕೊಂಡು ಇತ್ತೇನು ಗ್ಯಾಸ್ ಆಫ್ ಮಲ್ದೆ ಅಂಡ್ ಅವು ಬೆಚ್ಚೋಗೆ ಇಂಚ ಒಂದಿಪ್ಪುಂಡು ಇತ್ತೇನು ವಿಪ್ ಕ್ರೀಮ್ಗೆ ತೊಂದೆ ಒಂದು ಆಪ್ಷನಲ್ ನಿಕಲ್ಡ ಇತ್ತನ್ನ ಮಾತ್ರ ಗೆತ್ತೊನೊಲಿ ಇಚ್ಚಿಂಡ ವಿಪ್ ಕ್ರೀಮ್ದ ಅಗತ್ಯ ಇಜ್ಜಿ ಯಾನೊಂಚೂರು ಒಂದು ಕ್ರೀಮಿ ಅದೆಡ್ಡೆ ಟೇಸ್ಟ್ ಹಾಕೊಂಡು ಬಂದು ವಿಪ್ ಕ್ರೀಮ್ ಯೂಸ್ ಮಾಡ್ತೊಂದುಲ್ಲೆ ಇಚ್ಚಿಂಡ ಆತೆ ಮಿಕ್ಸ್ನ ಒಂಚಿ ಕಂಟೈನರ್ ಪಾಡ್ದು ಫ್ರೀಜರ್ಡ್ ದಿವೋಡಾಪುಂಡು ಇದೊಂದೇನು ಬೀಟ್ ಮಲ್ಪೆ ಒಂದು ಕೇಕ್ಗೆ ಬೀಟ್ ಆಪಿನ ತಾವಡೊಂದಿಚ್ಚಿ ಚೂರ ಅಂಡೆ ಉಂಡು ಬೊಕಾಯ್ಕೆ ಯೂಸ್ ಮಲ್ಪರೆ ಡ್ರೈ ಫ್ರೂಟ್ಲಾಗೆ ತೊಂದೆನು ಇಂಡ ಬಾದಾಮ್ ಪಿಸ್ತಾ ಖಾಲಿ ಆತನ ಅಂಚಾದೆಯಾನು ಬೀಜ ಬೊಕ್ಕ ಮೆಲನ್ ಸೀಡ್ಸ್ ದ್ರಾಕ್ಷಿ ಮಾತ್ರ ದೆತ್ತೊಂದಿನಿ ನಾನು ಬಾದಾಮ್ ಪಿಸ್ತಾ ಪಾಂಡಲ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ನೆಟ್ಟ ಮಿಕ್ಸ್ಗೆ ಅಂಚಾದೆಯಾನು ಅವು ಇಜ್ಜಿ ಏನಡ ಅದಾಗೇನು ಮಸ್ತ್ ಬೊಂಬೈ ಮಿಸ್ ಮಲ್ಪೆ ಪಕ್ಕ ಪೂದು ಕಂಡ್ರ ಒಂದಿತ್ತು ಮೂಲೊಂತೆ ಬಂಗ ಆಪುಂಡು ನೆಲ ಕಂಡ್ರ ಪೂರೆ ತುಲೆ ಒಂದು ಚಪ್ಪೆ ಆತಂಡು ಅಡ್ ಬೊಕ್ಕ ಇಂಚ ಆತಂಡು ತುಲೆ ಮಸ್ತ್ ದಪ್ಪ ಅದು ಬೈದನೊಂದು ಇಂಚನೆ ಒಂದೇನೆ ಕಂಟೈನರ್ ಪಾಡ್ಲ ಫ್ರಿಜ್ ದಿ ಒಲಿತೆ ಇತ್ತು ವಿಪ್ ಕ್ರೀಮ್ಗೆ ಅವು ಮಿಕ್ಸನ್ ಪಾಡೊಂದುಲ್ಲೆ ಪೇರ್ದ ಪೊಡಿ ಪಲ್ಪು ಪೂರ ಇತ್ತಿನ ಆಂಡ ಒಂದು ಚಪ್ಪೆ ಬೊಕ್ಕ ಪಾಡೋಡು ಬೆಚ್ಚೊನ್ನೆಕ್ ಮಿಕ್ಸ್ ಮಲ್ಪೊಡ್ಚಿ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆನ ಸರಿ ಮಿಕ್ಸ್ ಮಲ್ತಿದೆ ಮತ್ತೆ ಒಂಚೆ ಏರ್ ಟೈಟ್ ಕಂಟೈನರ್ ಗೆತ್ತು ನೋಡಿ ಹಾಕೊಂಡು ಇಂಚನೆ ಒಂಚೆ ಚಾಕ್ಲೇಟ್ದ ಡಬ್ಬ ಗೆತ್ತೊಂದೆ ನೆಕ್ ಪಾಡೊಂದುಲ್ಲೇನ ಇದು ಪೂರ ಮಿಕ್ಸ್ ನೆಕ್ ಪಾಡುವೆ ಈ ಹದಕ್ಕಿಪ್ಪುಡು ಅದಾಗ ನಿಕಲ್ನ ಪರ್ಫೆಕ್ಟ್ ಆದ ಐಸ್ ಕ್ರೀಮ್ ಹಾಕೊಂಡು ಒಂಚೂರು ಟ್ಯಾಪ್ ಮಲ್ಪೇನು ಇತ್ತೆ ನಿಕ್ಕೆ ಡ್ರೈ ಫ್ರೂಟ್ ಪಾಡ್ಬೇನು ಮಿಕ್ಸ್ಗ್ಲ ನಿಕ್ಕುಲು ಡ್ರೈ ಫ್ರೂಟ್ ಪಾಡ್ದು ಮಿಕ್ಸ್ ಮಲ್ಪೊನುಲ್ಲಿ ಐಸ್ ಕ್ರೀಮ್ ಮಿಕ್ಸ್ಗೆ ಇಚ್ಚಿನ ನಂಡ ಲಾಸ್ಟ್ ಯಾನಿತ್ತೆ ಮಿತ್ತಿಡ್ ಪಾಡೊಂದುಲ್ಲೆ ಟಾಪ್ ಪಾಡ್ನ ಒಂಚೂರು ಪೊರ್ಲು ತೋಜುಂಡು ಬಂದೆ ನೆಟ್ಟೆ ಪಾಡೊಂದುಲ್ಲೆ ಕ್ಲಿಂಗ್ ಫಿಲ್ಮ್ಡ್ ಅನ್ನಕ್ಕೆ ಕವರ್ ಮಲ್ಪುವೆ ಒಂದು ಕವರ್ ಮಲ್ತದಿಂದ ಐಸ್ ಹಾಪುಚಿ ಕವರ್ ಮಲ್ದೆ ಮತ್ತೇನೆತ್ತ ಡಕ್ಕನ್ ಪಾಡುವೆ ಟೈಟ್ ಆದ ಬಾಯಿ ಮುಚ್ಚಿದು ಒಂಚ ಆಚೆಲ್ ಗಂಟೆ ಫ್ರೀಜರ್ಡ್ ದಿವೊಡುಂದೇನು ಸೆಟ್ ಅವರಿಗೆ ಫುಲ್ ಓವರ್ ನೈಟ್ ದಿ ಎರಡೆಲ್ಲ ಎಡ್ಡೆಡ್ ಸೆಟ್ ಹಾಕೊಂಡು ಇತ್ತೇನ ಐಸ್ ಕ್ರೀಮ್ ರೆಡಿ ಆತಂತುಲೆ ಯಾನು ಒಂಚೆ ಎಡ್ಮ ಗಂಟೆ ಜಾಸ್ತಿ ದೀತೆ ಈತ್ ಶೋಕ್ ಅದು ಸೆಟ್ ಆತ ನಿಕಲಿಗೆ ತೋಜೊಂದುಂಡು ಇತ್ತೆನ್ನ ರಾಮ್ಫಲ್ದ ಐಸ್ ಕ್ರೀಮ್ ರೆಡಿ ಉಂಡು ಸರ್ವ್ ಮಲ್ತೊಂದುಲ್ಲೆ ಅಂಚನೆ ಆತಿ ಇಡ್ಡೆ ಟೇಸ್ಟ್ಲ ಆತುಂಡು ನಿಕ್ಕೆನ್ ಚಾಕೋ ಚಿಪ್ಸ್ ಸ್ಪ್ರಿಂಕಲ್ ಮಲ್ಪೆ ಚಾಕ್ಲೇಟ್ಲ ಪಾಡೊಲ್ಲಿ ಚಾಕ್ಲೇಟ್ ಸಿರಪ್ಲ ಪಾಡೊಲ್ಲಿ ಬೊಕ್ಕ ಚೆರಿಟ್ ಡೆಕೋರೇಟ್ ಮಲ್ಪೆ ಯಾನ್ ಮಲ್ದಿನ ಐಸ್ ಕ್ರೀಮ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತನು ನಿಕುಲ್ಲವರ ಒಂದೇನು ಟ್ರೈ ಮಲ್ತದ್ದು ತೂಲೆ ಬೊಕ್ಕ ನಿಗಲ್ನ ಎಂಚಾನ್ ಪಂದೆಂಕ್ ಕಮೆಂಟ್ ಮಲ್ತದ್ಲ ಪನ್ಲೆ ಇದನ್ನ ಐಸ್ ಕ್ರೀಮ್ ದ ರೆಸಿಪಿ ಕ್ಲಿಯರ್ ನಿಕಲೆ ಇಷ್ಟ ಅಂಡ ಅವನ್ ಟ್ರೈಲ ಮಲ್ಪೆ ಅಂಚನೆ ಬೊಕ ಇಂತೆ ಕಮೆಂಟ್ಲೆ ಮಲ್ಪೆ ಒಂಜಿ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲ ಅದನ್ನ ಸಬ್ಸ್ಕ್ರೈಬ್ ಮಲ್ಪೆ